ಹಾಯ್ ಗಾಯ್ಸ್ ಎಂಚೆಲ್ಲರು ಮಾತಾ ಸೌಖ್ಯತೆ ಯಾರನ್ನ ಸೌಖ್ಯ ಚಿರಮಿಕ್ಕಿಲ್ಲ ಸೌಖ್ಯ ಹಾಕಂದು ಏನಿದೆ ಇಂಜಿ ಐಗೊಂಜಿ ಕನ್ನ ಬೋಡಿಗೆ ವಿಷುಗು ಜಾ ಒಂಜಿ ಸುರುಟ್ ಒಂಜಿ ಐಗೊಂಜಿ ಕನ್ನ ಮಂತ್ ಕೊರ್ದು ಬಕ್ಕ ಇಂಕುಲು ಚಾ ಮನ್ಪ ಪಂಡದು ಕದಿಜಿ ಕೇಂದಿಲ್ಲ ಕನ್ನ ಕೊರ್ದ ಚಾ ಪರ್ಪುಜೆ ಬೇರ್ದು ವಸ್ತು ಪರ್ಪುಜೆ ಕೊಜ್ಜಪ್ಪು ಪೂರ ಪರ್ಪುಜೆ ಇಂಚತ್ತೆ ಚಾ ಮನ್ಪೊಡಿಗೆ ಐಕೆ ಒಂಜಿ ಕನ್ನ ಮನ್ಪದಿಲ್ಲ ನಾನು ಒಂಜಿ ಕನ್ನ ತಿತ್ತದು ಅಳತೆ ಬೊಕ್ಕ ಇಂಕುನ ಎಪ್ಪೇರು ಕೊಟ್ಟುವ ಬೊಕ್ಕ ಇನಿ ಒಂಜಿ ಫ್ರೂಟ್ ಸಲಾಡ್ ಮಂತಾಯನು ನನ್ನ ತಿಂತೂತಿಜಿ ಮಂತ್ ತೀತೆ ಫ್ರಿಡ್ಜಿಡ್ ಎಂಚಾಪುನು ತೂಕ ನಾನು ದಾಲ ಶೇರ್ ಮಂದಿಜಿ ನಿಕ್ರೆಗು ಮನ್ಪುಡು ಬಂದಿಚ್ಚತೆ ಮಾತ್ರೆಗ್ಲ ಗೊತ್ತಿಟ್ಟಿನ ನೀವು ಫ್ರೂಟ್ ಸಲಾಡ್ ಪೂರ ಜಲ್ದ ಫ್ರೂಟ್ ಸಲಾಡ್ ತೋಚ್ಪು ಎಂಚಾತನು ಸೂಪರ್ ಆಯ್ತು ಮಾತ್ರ ಅಂಚ ಬರ್ಕೊಂಡು ಬಂದು ಎಣ್ಣೆ ದಿನ ಹೆಜ್ಜೆವು ಸೂಪರ್ ಆಗ್ತದೆ ಫ್ರೂಟ್ ಸಲಾಡ್ ಹೆಸರ್ನ ನಿಕ್ಲೇನ ಕೊಡಿ ತಿನ್ಲೆ ಯಾವಚ್ಚಿ ಸೂಪರ್ ನಂಗ ಶೋಕಾದ ಫ್ರೂಟ್ ಸಲಾಡ್ ಹೆಂಗಲ್ಲ ಇದ್ದ ಮಸ್ತ್ ಶೋಕ ಆಗ್ತದೆ ಅವದಲ್ಲ ರೆಸಿಪಿ ಶೇರ್ ಮಂದಿಜ್ಜಾನ ಮನ್ಪುಲೇನ ಆತ ಪೂರಲ ಪಂಡದು ಕುರ್ಚಿ ಪಂಡದು ಅನ್ನ ಮರು ಮಂದಿಜಿ ಅಂಚೆಲ್ಲ ಬೋಡ್ನ ಎಲ್ಲದ ಒಂಜಿ ರೆಡ್ಲ ಶೇರ್ ಮನ್ಪಾಯ ಕುಟಲ ಬೋಡ್ಗೆ ಆಯ್ತು ತಿನ್ನೊಂದು ಎತ್ತಿಜೆ ಆಯ್ ಪೇರು ಕೊಜಪ್ಪು ದೂರ ಪೇರು ಆಂಡಲ್ಲ ಒತ್ತಾಯ ಮಂತ್ ಪಂಪ ಒಂದಿಲ್ಲ ಆಯ್ ಕನ್ನಡ ಐಟಿ ಬರ್ದೆ ಆಯ್ತು ಒಂದು ಕೊದ್ದಿ ಅದು ಕನ್ನಡ ತಿನ್ಲೆ ಅವೇ ಕನ್ನ ವಿಷು ಬೇಡವಾ ಕನ್ನ ಬೇಡವಾ ಕನ್ನ ಬೇಡವಾ ಯಾಮಂತಿನ ಕನ್ನ ಅಡ್ಡ ಅವನಿಗೆ ಸೀಪೆ ಮನ್ ಬೈಕ್ ಜೇದಿನ ಸೈಡ್ ಸ್ಟೇಲ್ದಿಲ್ಲ ಓ ಜೇದಿದೆ ಅಂತ ತೋರಿಸ್ಪೇ ಬಂದು ಅಲ್ಲೇ ಇತ್ತ ಒಂದು ಎಲ್ಲ ಕಾಮಿಡಿ ಉಂಟು ತುಲೆ ಅವಳು ತಿರ್ತದಾದ ಚುಂಡು ಹೊಟ್ಟೆ ಒಂದು ಎಲ್ಲಿ ಹೊಟ್ಟೆ ಪೂರ ಫಾರಿನ್ ಒಟ್ಟು ಪಾಕಿಸ್ತಾನ ಬಾಂಬರ್ಗೆ ಆಯ್ನಿ ವೀಡಿಯೋ ಪಾತೆರು ಜೆಗೆ ವಿಷಿ ನೀ ವೀಡಿಯೋಡು ಪಾತೆರು ಜೆಗೆ ಗೊತ್ತಿಜ್ಜಿ ದಾದ ಪಂಡದು ಮಲ್ಲೆಜ್ಜಿ ಎಂಗ್ಲು ಬಕ್ಕ ಕಾರ್ಡು ಪಯರಂಡು ಕಾರ್ಡು ಪೋನಾಗ ವೀಡಿಯೋ ಮಾತ್ರ ಪೋಪೆ ಲಕೊಂಬರ್ತಿ ಅಂಚ ಬಂದು ಲಕೊಂಬರ್ತಿ ಕೋಡೆದ ಮಾತಾಡಿ ಸಿಪ್ಪಾರ್ದ ವೀಡಿಯೋ ತೂತಿಜೆ ನಾಂದಿಗೆ ಎಲ್ಲ ಹೆಂಗಲ್ಲ ಒಂಜಿ 32 ಜನ ಮಾತ್ರ ಸಬ್ಸ್ಕ್ರೈಬರ್ ಉಳ್ಳೇರು ವಾಚ್ ಓವರ್ ಇಜ್ಜಿ ಗಾಯ್ಸ್ ನಾವು ವೀಡಿಯೋ ತೂಲೆ ಗಾಯ್ಸ್ ಹಿಂಚಾಪುಣ ಒಂದು ಪಲ್ಲೆ ಕೆಲವು ಜನ ತೂಪೇರು ಪನ್ಪೇರು ಇಂಕು ತೂಪ ಪಂಡದು ಜನಿ ಕುಲ ಒಂಜಿ ಎಂಕಲ ವೀಡಿಯೋ ತೂಲೆ ಎಲ್ಲಿಯ ವೀಡಿಯೋ ಅಂಚಿನ ದಾಲ ಇತ್ತನ ಚೇಂಜಸ್ ಇತ್ತಿನ ಒಂದು ಕಮೆಂಟ್ ಮನ್ಪುಲೆ ಎಂಕಲಿಗೆ ದಾದ ಪಂಡದು ಇದು ವೀಡಿಯೋ ಪಾಡಿಯ ಯಾರು ಪಾಡುಜಿ ವೀಡಿಯೋ ಪೂರ ಚಿಂದು ಕನ್ನ ಉಂಡ ಇವಾ ಸಕ್ಕರೆ ಬಾರ್ದನ ಎಂಗಲಿಗೂ ಏನು ಚಾಮಂತಂದಿಲ್ಲ ಎಂಗ್ಲಿಗೆ ಚಾ
ಆಯ್ತು ಕನ್ನ ಹಿಂಗೆ ಇದು ಚಾ ಮುಲ್ಪೂರ ಪಿಶಲ್ ಆಯ್ತು ಒಂದು ಚಾನೆ ಹಾಪುಜಿ ಚೂರು ಬೇರೆ ಮೇಯ್ಕೊಂಡ ಒಂದೇ ಗೊತ್ತುಂಡು ಓಚೊಂದಿಲ್ಲ ಕೋಳದ ಕುಕ್ಕುದ ರೆಸಿಪಿ ಆತಂದು ಪಲ್ಲೆ ಬೊಕ್ಕ ಮರಣಿ ಸುಕ್ಕ ಮೀನು ಮತ್ತ ಇಂಚ ಆತನೊಂದು ಪಲ್ಲೆ ಗಾಯ್ಸು ಒಂದು ಲ್ಯಾನ್ ಕಮೆಂಟ್ ಬರ್ಪುಂಡ ಬಂಡದ್ದು ಕೆಲವರು ಮಂತದಲ್ಲೇರು ಮಂತದ್ದು ಊರ್ನ ಗೊತ್ತಾವು ಒಂಜರು ಸರ ಸಬ್ಸ್ಕ್ರೈಬರ್ ಲೇರು ಆ್ಯಂಡ್ ವಾಚ್ ಓವರ್ ಮಸ್ತ್ ಕಮೆಂಟ್ ಗಾಯ್ಸು ತೂಲೆ ನಾ ವೀಡಿಯೋನ ಪೂರ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚೆನೆ ಎಡ್ಡೆ ಕಮೆಂಟ್ ಪಾಡ್ಡೆ ಅದನ್ನ ಒಂಜಿ ಹೆಲ್ಪ್ ಆಪುಂಡು ನಿಕಲಿರ್ದು ಎಲ್ಲಿ ಹೆಲ್ಪು ಮಾತೆಲ್ಲ ಸಪೋರ್ಟ್ ಮಂತನ ಇಂಗ್ಲಾಗ ಅಂತ ಎಡ್ಡೆ ಆಪುಂಡು ಒಂಜ ಈ ವಿಡಿಯೋ ಮನ್ಪರೆಗ್ಲ ಖುಷಿ ಆಪುಂಡು ಎಂಕ್ಲೆಗ್ ಸಪೋರ್ಟ್ ಮಂತದ ದಾದಾಂಡ ಒಂಜಿ ದಿನ ದಿನ ಪಾಡೊಲಿ ಕಂಟೆಂಟ್ ಬಂತದ್ದು ಕಾತೊಂದುಲ್ಲ ನಿಕಲ ಸಪೋರ್ಟ್ ಪೂರ ಇಂಕ ಒಂಜಿ ಸಪೋರ್ಟ್ ಮನ್ಪುಲೆ ಎಂದು ಕೊಡೋರಕ್ಕೆ ಏನೊಂದಿಲ್ಲ ಗಾಯ್ಸು ನಿಕಲ್ಡ ಕಾಂಡದ ಒಂಜಿ ಟೊಮೆಟೊ ಬಾತ್ ಕಾಂಡದ ಇತ್ತದಿಂದ ನಮಕ ರಾತ್ರಿ ಬರೋಣ ಸಂಜಾನೆ ಗಾಜು ಕೋರಿ ಮಾತ್ರ ತಿನ್ಪೆ ಡಯಟಿಂಗ್ ಬಿಟ್ಪೆ ಕೋರಿ ಮಾಸ ನನ್ನ ಫೇವ್ರೆಟ್ ಅವಿತ್ರ ನಾವು ಪಸಾಲ ಬಿಡ್ಬೇಕು ಪಸಾಲ ಬಿಡ್ಸೇವಿ ಬಡವೆ ಹೆಂಗೆ ಡಯಟಿಂಗ್ ದಾಲ ತಿನ್ಬಿಜ ಅದ ದಾಲ ಮನ ದಾಲ ತಿನ್ಬಿಜಿ ಫುಲ್ ಡಯಟಿಂಗ್ ದಾದ ವಸ್ತುಕಂತ ಇಲ್ಲಡೆ ಮುಟ್ಟುಜಿ ಹೇರ್ ಪನ್ನಿ ಮುಟ್ಟು ಜಾಗ ಮಾಡೋದು ಪೂರಾ ತಿಪ್ಪಲ್ಲ ಡಯಟ್ ಆಗ್ತದೆ ತಿಪ್ಪಿನ ಪೂರ ತಿಪ್ಪಲು ಪಕ್ಕ ಹೆಚ್ಚಿ ಇಂದು ಬಂಪಾಲು ಯಾರು ಹೋಗಿ ತಿನ್ಪ ಮಧ್ಯಾಹ್ನ ಒಂಜಿ ವನಸ್ಸು ಕಾಂಡ ತಿಂದ್ರೆ ಚಾಲ ತಿಂದ್ರಲ್ಲ ಮಧ್ಯಾಹ್ನ ಒಂಜಿ ವನಸ್ಸು ಬೊಕ್ಕ ಬೊಕ್ಕ ದಾಲೆಜ್ಜಿ ಬೊಕ್ಕ ಅಂಚ ನಡು ದಾಲ ಎತ್ತನ ಇಲ್ಲಡು ಇತ್ತ ನಡು ಮುಚ್ಚಿಗಂಟೆ ಎಲ್ಲ ತಿನ್ಪ ಬೊಕ್ಕ ಬಯ್ಯಗೆ ದಾಲೆಜ್ಜಿ ಒಂಜಿ ಚಾಲ ದಾಲ ತಿಂದ್ರೆ ಇರ್ತದ ಬೊಕ್ಕ ದಾಲ ತಿನ್ಬುಜಿ ಅಂಚನೆ ಬೊಕ್ಕ ಹೆಂಗ್ ಬೊಕ್ಕ ಆಚೆ ಬೊಕ್ಕ ದಾಲ ತಿನ್ಬುಜಿ ಅಂಚ ಕೋರಿಕೆ ಅಂತನ ದಾಲ ಕಬ್ಬಮ್ಮ ಅಂತ ನಾವು ಒಂಜಿ ತಿನ್ಪೆ ಅದ್ರ ಬೊಕ್ಕ ದಾಲ ಮುಟ್ಟುಜಿ ನಿಜ ಬನ್ಪೆ ದಾಲ ತಿನ್ಪುಜಿ ಬೊಕ್ಕ ಜಪ್ಪುನಿ ಬೊಕ್ಕ ಎಂಚಿನ ಎತ್ತನ ಕಾಂಡ ಕಾಂಡದ ಒಂತ ತಿಂಪಿನಿ ತಿಂಡ್ರನಂತನ ಕಾಂಡ ಚಾಪರ್ಪೆ ಡೈಲಿ ದೊರಕನೆ ತಿಂಡ್ರೆ ತಿನ್ಪೆ ಬೊಕ್ಕ 10 ಗಂಟೆ ದಾಲ ತಿನ್ಪುಜಿ ಅಂಚ ದಾಲ ಇತ್ತೇನು ಅಂಚ ತಿನ್ಪುಜಿ ಹೆಚ್ಚಿನ ಡೈಟಿಂಗ್ ಹೆಂಗಲ್ಲ ಆಣ ಮಸ್ತ್ ತೋರತ್ತೆ ಅಂತ ಸಪ್ರಾಯ ಮಸ್ತ್ ಬಚ್ಚೆ ಜೀವಡ್ದ ಆಲೆಜ್ಜದ ಜೀವಡ್ದ ಆಲೆಜ್ಜ ಮಸ್ತ್ ಬಚ್ಚದ ಬತ್ತೆ ಬಲೆ ನಮ್ಮಂಜಿ ಲೈಟ್ ಚಾಪರ್ಕ ಇತ್ತೇನು ಚಾಪರ್ದು ದಾಲ ತಿಂದ್ರೆ ಇತ್ತನ ತಿಂದೆಡ ಬೊಕ್ಕ ಅಜ್ಜಿ ಬೊಕ್ಕ ಒಂಚೂರು ಮೈದಾನ ಮತ್ತು ಪೋದು ತಿರ್ಗದ ಬರ್ತದೆ ಬೊಕ್ಕ ದಾಲ ಸರಳ ಮಂತಿರ್ತದೆ ಅವನ್ ತಿಂದ ಬೊಕ್ಕ ಇಂಕ ದಾಲಜ್ಜಿ ಬೊಕ್ಕ ರಾತ್ರಿಗೆ ಒನಸು ಮಂತನ ಮಂತೇಜಿ ಕೋದ ಕಚ್ಚಿ ಪಿತ್ತಿನ ಮುನ್ಪೆ ಅದು ಬೊಕ್ಕ ದಾಲಜ್ಜಿ ಬೊಕ್ಕ ಏನು ಚೆಪ್ಪುನಿ ಅದ ದಾಲ ತಿಂದಿದ್ಗೆ ದಾಲ ತಿನ್ಪುಜಿ ಗಾಯ್ಸ್ ಪೂರ ಮೋನೆ ಮನೆ ತುಪ್ಪಿ ದಾದ ಮನ್ಪುನ್ ಗೊಟಾರೆ ಸಪುರ ಓಡ್ ಬಂಡದು ಸಪುರ ಆತೆ ಒಂಜಿ ಪೊಡಿ ಉಂಡು ಅವೇನು ನಾನು ಪರೊಂದಿಲ್ಲ ಕಾಂಡೆ ಕಾಂಡೆ ಅವು ನೆಟ್ ಆನ್ಲೈನ್ ಕಣಪದಿನಿ ಅವು ನೆಟ್ ಯೂಟ್ಯೂಬ್ ಒಂಜಿ ಉಳ್ಳೇರು ಯಾರನ್ನ ಬೆಣ್ಣೆ ಕೃಷ್ಣ ವ್ಲಾಗ್ ತೂಲ ಐಟ್ ಒಂಜಿ ಯಾರನ್ನ ಪೊಡಿ ಭಾರಿ ಅಡ್ಡೆ ಉಂಡು ಮಸ್ತ್ ಒಂದಾತುಂಡು ವೈರಲ್ ಆತುಂಡು ಯಾರನ್ನ
ಅಂಚ ದೆತ್ತಂದು ಮಾತಾಡ ದೆತ್ತಂದು ಫುಲ್ ಎಡ್ಡೆ ಕಮೆಂಟ್ ಮಾಡೋದಿಲ್ಲ ರಾರೆಗಿಲ್ಲ ಅಂಚೆ ಚಾ ಬರ್ಲೆ ಯಾಂದಾಲ ಪರ್ಪುಜಿದೆ ಎನ್ನ ಡೈಟಿಂಗ್ ಜಲ್ದ ಅಮ್ಮ ಕೊಂಚಿರ್ಕೋನು ಅಮ್ಮ ಬರ್ಪುಜಾ ಬರ್ಪುಜಿ ಇನ್ನೊಂದು ಬಡಗೇನು ಹೊಲ ಬಡಗೇನು ಅಲ್ಲೇ ತುಲೆ ಇದು ತಿಂಡೇಡ ಮಕ್ಕಳು ದಾಳ ನಿಜ ಖುಷಿ ಡೈಟಿಂಗ್ ಮಾಡ್ಬೋದ್ರೆ ಸಪ್ರೋಡು ತೋರಾಯಲ್ಲಿ ಕೆಲವರಿಗೆ ಚಾಲೆಂಜ್ ಉಂಡು ಎಂಕಲ್ಲ ಫಂಕ್ಷನ್ಗೆ ಉಂಟು ಫಂಕ್ಷನ್ ಹೆಂಗಲ್ಲ ಕೊಂಚ ಇಲ್ಲೇ ಚಾಲೆಂಜ್ ಉಂಡು ಆ ಚಾಲೆಂಜ್ ಎಂಗಳಿಗೆ ಎಂದೋಡು ಬಂದಿಲ್ಲ ಅತ್ತಂದಿಲ್ಲ ಒಂದು ಚಾಲ ಪರ್ದು ಪೋಯಡ ಬಕಾಡಣ ini ಕೋರಿ ಕಜಿಬು ಕೋರಿ ಗ್ರೀನ್ ಮಸಾಲ ಬಂದಿನಿ ಅವೇ ಆದ್ಮೇಲೆ ಅವರ ಮಾತ್ರ ಕೂರಿಸಿದ್ರು ಹೊಲ್ತುದೆ ಜೂಕುಲು ಮಾತ ಗೊಬ್ಬನ ತೋಜು ನಡೆ ತಿಂದ್ಯಾ ಎಂತ ತಿಂದಿ ಇನ್ನೆಂತ ಬೇಕು ಎಷ್ಟು ಚೆನ್ನಾಗಿದೆ ಗೊತ್ತುಂಟಾ ಸಲಾಡ್ ನೀನು ಬೇಡ ಅಂದಿಲ್ಲ ಈಗ ತೆಗಿಬೇಡ ಈಗ ನೋಡ್ಬೇಡ ಮತ್ತೆ ಕೊಡ್ತೇನೆ ಎಂತ ಚೆನ್ನಾಗಿದೆ ಗೊತ್ತುಂಟಾ ಅಲ್ಲ ಒಂದು ಬೌಲಿಗೆ ಹಾಕಿ ಕೊಡ್ತೇನೆ ಕಟ್ ಮಾಡ್ಲಿಕ್ಕಿಲ್ಲ ಅದು ಹಂಗೆ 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 ವಾ ಹಂಗೆ ವಾ ಹೆಂಗೆ ಬಾಜೂರಲ್ಲೇ ಗೈಸ್ ವಿಡಿಯೋ ನೀಡಿ ಕಂಟಿನ್ಯೂ ಮನ್ಪೇನು ಚಾ ಒಂಜಿ ಬರ್ದು ಆವಡು ಬಕನ್ ಕಂಟಿನ್ಯೂ ಮನ್ಪೆ ಎಂಕಲ್ಲ ಲವ್ ಬರ್ಡ್ಸ್ತಿಲಿ ಅವು ಇಂಚ ತೊಟ್ಟ ಕಟ್ಟದಿಲ್ಲ ಅವು ಇಂಚಿನ ಪೂರ ನಮ್ಮ ಒಕ್ಕುದು ಗೊಬ್ಬುದು ಪೂರ ಫುಡ್ ಪೂರ ತಿರ್ತು ಪಾದು ಬಿಡ್ಕೊಂಡು ಅವು ತೆತ್ತಿಲ್ಲ ದೀತಿಜಿ ಮಾರ್ದು ಈದಿತ್ತು ಆ ಒಂಜಿ ಗಿಲಿ ಸಂತೆ ಪೋದುಲ ಪೋದು ತೆತ್ತಿನ ಪೂರ ತಿನ್ಪುಜಿ ತೋಜುಲ ಚಿನ್ನದೆ ತೆತ್ತಿ ಚೆಲ್ಲದ ಅದ ಬರ್ತದೆ ಬಿಡುಲೆ ತೆತ್ತಿ ದೀಪಿನ ಮಂಜಾಲ್ದ ಬಾಕಿದ ಬೋದು ಕುಲ್ದ ತೆತ್ತಿನ ಪೂರ ಪುಡ ತುದು ಬಣ್ಣು ಪಾಪ ಐನಿಲ್ಲ ಮುಲು ವಾಕಿಂಗ್ ಪೋಂದು ಉಲ್ಲ ನಮ ಇನಿ ಫುಲ್ ದೊಂಬುಂಡು ಬರ್ಸಜ್ಜಿ ಕುಂಟು ಪೂರ ವರದ ನುಂಗುದಾಂಡು ಎಂಕೆಲ್ಲ ಊರ್ತುಲೆ ಸೂಪರುಂಡು ಗುಡ್ಡು ಗುಡ್ಡು ಮನೇಲಿ ಇದ್ದಾರಂತೆ ವಿಷ ಪಾತಿರ್ಮೆ ಏನ್ ಚೌಲ್ಲಾರು ಎಂತ ಮೀನದು ಬಿಚು ಬಿಚು ಎನ್ನ ಮುಸುಂಟು ತುಲಿ ಏನ್ ಚೌಲ್ಲಾರಿಗೆ ಲಾಗಿ ಅಲ್ಪ ಅದೂರಲ್ಲಾಗಿ ಒಳ್ಳೆ ಅದು ಕೆಸರದೆಲ್ಲ ಫುಡ್ ತಿನ್ನಲ್ಲ ರೀ ಅದು ಮೀನಿಗೆ ನಮ್ಮ ಮೀನು ಬಿಟ್ಟಿ ಎಲ್ಲಿಗೆ ಮಂಗಡೆ ಎಂತ ಬಿಟ್ಟಿದ್ದು ಮೀನ್ ನಿಮ್ದು ಫಿಶ್ ಟ್ಯಾಂಕ್ ಅಲ್ಲಿ ಎಂತ ಮೀನೆಲ್ಲ ಉಂಟು ಹೇಳು ಬಂಗುಡೆ ಬೂತಾಯಿ ವಾಟ್ಸಪ್ ಕಳಿಸಿದ್ದೀನಿ ಎಂತ ಬಂಗುಡೆ ಬೂತಾಯಿ ಸಾಕ್ತಾರೆ ಕೇಳೋರ ಹತ್ರ ಮಂಗಡೆ ಮುಗ್ದೆ ಸಾಕ್ತೀರಾ ಬಂಗುಡೆ ಮೀನು ಸಾಂಕುವಿರಾ ಅಂತ ಕೇಳು ಮಂಗಡ ಬೇಡ ಸಾಂಕ್ವೇರಾ ಕಮೆಂಟ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ರೂಪಾಯಿ ಅಂತ ಗ್ಯಾರೇಜ್ ಆಗಲಿ ಬೈದೇರು ಮೆಕ್ಯಾನಿಕ್ ಮೆಕ್ಯಾನಿಕ್ ಅವರು ಸ್ವಲ್ಪ ಸೈಕಲ್ ಆಗಲ್ಲ ಕಾಂಟ್ಯಾಕ್ಟ್ ನಂಬರ್ ಬೋರ್ಡ್ ಅಂಡ ಕೊರ್ಕ ಆರ್ಯಡ್ಡ ಮೆಕ್ಯಾನಿಕ್ ಆಂಡತೆ ರಿಪೇರಿ ಅಲ್ಲೇ
ಲೆತ್ತಡ ಅನ್ ಬರ್ಪೇರು ಇಲ್ಲಾಗೆ ಬತ್ತ ರಿಪೇರಿ ಅಂತ ನಾನು ಮೆಕ್ಯಾನಿಕ್ ನೀನಿದು ಅಮ್ಮಟ ಕೊರಂಟಿ ಲಾಟ್ ಬಿಡ್ತೀನಿ ಬರ ಲಾಟ್ ಬೋಟು ಈಯೇ ಲಾಟ್ ಮೆಕ್ಯಾನಿಕ್ ಎಂತ ಹಿಂಗೆ ತಿರ್ಗೋದು ನಾನು ಸುತ್ತ ತಿರ್ಗು ನಾನು ಹಿಂಗೆ ಇಟ್ಕೊತೀನಿ ಅದಾಗತ್ತೆ ನೋಡಾರ ಹಂಗ ಹಿಂಗೆ ನಾನು ಹಿಂಗೆ ಇಟ್ಕೊತೀನಿ ಹಾಂ ತಿರ್ಗು ಹಂಗೆ ಅಲ್ಲ ನಾನು ಸುತ್ತ ಹಂಗೆ ಯಾವ ಹೆಂಗೆ ತರದಿಗ್ರಪ್ಪ ಮಾರ್ರೆ ತರ್ತಿನಾಗಲ್ಲಕ್ಕ ಒಂದಿಲ್ಲ ಏನು ಅಷ್ಟು ತಿಂತಲ್ಲ ಅಲ್ಲಿ ಹೊಡಿಬೇಕು ಹಿಂಗೆ ಆರ ಆರ ಆರು ಬಂಗಡೆ ಮೀನು ಕಂತಾರೆ ಇನ್ನ ಮಂಡೆ ಬೊಮ್ಮ ನಮ್ಮ ಐದನ್ ಬುಯ್ಯ ಅಡಿಗೆ ಅಮ್ಮ ಬಿಡ್ಸೈತ ಅದು ಬರ್ಪಲ್ಲ ಅಡಿಗೆ ಬೌ ಕೆಲೊಂಜಿ ಇಂಕಲ್ಲೊಂಜಿ ಬೈಯದೊಂಜಿ ವಾಕಿಂಗ್ ಉಂಡು ನೆಡದ ಬೇಡ ಬೇಡ ನಾನು ಬರ್ತೀನಿ ಬರ್ಚಿ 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 ತುಳೆ ಬಾರಿ ಖುಷಿ ಆಪುಣ ಈಗ ಶನಿವಾರ ಮುಟ್ಟಲ್ಲೇರು ನನ್ನ ಕೂಡ ಅಕಲ ದಿನ ಅಂಚೆನೆ ದುಂಬು ದುಂಪು ಒಂದುಂಡು ಪೋರಾಗ ಎಂಗ್ಲಿಗೆ ಒಂಜಿ ದೇವಸ್ಥಾನ ಪೋಯ ನಾವು ಅಕಲ ಆತಿಜಿ ಆರು ಇಜ್ಜೇರು ಶನಿವಾರ ಬರ್ಪಿನಾರು ಶನಿವಾರ ಮತ್ತು ಶನಿವಾರ ಅಲ್ತಿರ್ದು ಅಕಲು ಹಂಚಿ ಪೋಪೇರು ಏ ನಮ್ಮ ಇಂಚಿಡು ಸರ್ತ ಪೋಂಡ ಒಲ ತೋಜುಂಡದು ಬಂದು ಅಲ್ಲಿ ಕೋರ್ದಬ್ಬನ ಸಾನುಂಡು ಆ ಏರಿಯಾಡು ಒಂಚಿಂಡು ಬತ್ತಲ್ ಪೋಂಡು ಬಗಲೊಂದು ಬರ್ಸವತ್ತನ ಬರ್ರ ಅಪ್ಪಜಿ ಇಜಿದ ಬರೋಲಿ ಎಂಕಲ್ ಈಗ ನಡೆ ಎಲ್ಲಿ ಉಂಟು ನೀರು ಓ ತೋಡು ಜಿಂಜಿದು ಆಯ್ತು ನೀರ ಬಂಗುಡೆ ಮೀನುಂಡದಲ್ಲ ಫಿಶ್ ಟ್ಯಾಂಕ್ ಪಾಡ್ ಶಿಶಿ തോടുണ്ടായിട്ടതിൽ ಬೇಡ ಬೇಡ ಬರ್ಚಿ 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 ಯಾ ಬಾಬಾ ಎಡ್ಡೆ പെരുമാറിണ്ടു ಬರ್ಸಾಗ പെരുമാറി ಬರ್ಪುಂಡು ಎಂಗದಾನೆ ಆ ಪಾಪ ಎಂಕಲ್ ಜಾಲ್ ತಪ್ಪೈದೇನಮ್ಮ ಯಾವಲೆ ಕುಲ್ಲಾಡು చేపడేటి బత్తేనా బత్తేర్దడి అంద ಅವಳಿಕೆಸರು ಉಂಡೋಯ್ಕೆ ಹೋಗ್ಬೇನೆ ಶೋಗುಂಡೆ ಎಂಕಲ್ಲ ಸಿಗುನಾ ಮೈದಾನ್ ದೇ ಹೋಗಿ ವಾಕಿಂಗ್ ಅಲ್ಲ ಹೆಸರದ ಮೀನು ನಾನು ಗಾಡಿ ಪತ್ತೊಂದು ಇಂಚೆ ಬರ್ತೀನಿ ಕಾರ್ ಒಂಜಿ ರೌಂಡು ಹಾಕೋದು ಪೋಪೆ ಎಲ್ಲ ಹಿಂಗೆ ಟ್ರಯಲ್ ಗಾಡಿದ ಲೈಸೆನ್ಸ್ಗೆ ದಾದಾಪುನೊಂದು ಗೊತ್ತಿಜ್ಜಿ ಹೋದು ಕೊರ್ದು ಬರೋಡು ಪಾಸ್ ಆಪೇನ ಫೈಲ್ ಆಪೇನ ಇಂಚ ಸರಿ ಬಿಡ್ಪೇನು ಈ ಮೈದಾನ ಪೋನಾಗ ಹಿಂಗ್ಲಿಗೆ ಪೋಡಿಗೆ ಇಂಥ ವೀಡಿಯೋ ಇಷ್ಟ ಲೈಕ್ ಮಂಪ್ಲಿ ಇಡೀಗ ಎಂಡ್ ಮಂತ್ ಒಂದು ಇಲ್ಲ ಪಂಡದು ಎಂಕುಲು ಬಾಯ್ ಬಾಯ್ ಬಾಯ್